ಕಾಂಡದ ಸುಲ್ಮೆಲು ಅಂಚನೆ ಇನ್ನಿತ ತಿಂಡಿ ದಾದ ಪನ್ನಗ ಕಪ್ಪ ರೊಟ್ಟಿ ಕಪ್ಪ ರೊಟ್ಟಿಲ ಮಲ್ತದಾಂಡ ಚಾಲ ಮಲ್ತದಾಂಡ ನನ್ನ ಕಪ್ಪ ರೊಟ್ಟಿ ಚಾ ಅಂಚನೆ ಕಾಡೆ ಮಲ್ತಿನಂಚಿನ ಮಟನ್ ಕರಿ ಐತೊಟ್ಟಗೂ ಇತ್ತೆ ಕಪ್ಪ ರೊಟ್ಟಿ ತಿನ್ನೊಂದುಲ್ಲೆ ಅಂಚನೆ ಈ ಒಂಜಿ ಮಟನ್ ಕರಿ ಎಂಚ ಮಲ್ಪುವೆ ಮಲ್ದೆ ಪನ್ಪಿನ ಒಂಜಿ ರೆಸಿಪಿನ್ಲ ಮಲ್ದೆ ಅನು ಇಂದೆನು ಆಯ್ನಾತ್ ಬೇಗ ನಿಗೊಲೊಟ್ಟುಗು ಶೇರ್ ಮಲ್ಪುವೆ. ಹಲೋ ಮಾತೆರೆಗ್ಲ ಎಂಕಲ್ನ ತಿಂಡಿ ಮಾತ ತಿಂದಾಂಡ್ ಅಂಚನೆ ಇಲ್ಲಡಂತೆ ಕೆಲಸ ಮಾತೆತ್ತನು ಮಾತ ಕೆಲಸಲ ಅಂಚ ಕೆಲಸ ಮಾತಾದಿತ್ತೆ ಎಂಕಲು ದೂರ ಪೋರೆ ಬಿದಡ್ನಿ ಪಂಡ ನಮ್ಮ ಒಂಜಿ ಒಡೆಗಾಣಲ ಪೋಯಿ ಪಂಡು ಅಂಚ ಎಂಕಲು ಪ್ಲೇಸ್ ಪೋನುಲ್ಲ ಅನ್ನಗ ಪಿಲಿಕುಲ ಪೋಪಿನ ಪ್ಲ್ಯಾನ್ ಮಲ್ದ ಅಂಚ ಯಾನ್ ಅಂಚನೆ ಅಣ್ಣೆ ಎಂಕು ಜೋಕುಲು ಮಾತ ವೈಫು ಜೋಕುಲು ಮಾತ ಬಿದ್ದಾಡ್ದ ಮೇರೆ ಕೆಲಸ ಪೋತಿರ್ ಮೇರೆಗಂತೂ ರಜೆ ಇಜ್ಜಿ ಸಂಡೆ ಒಂಜಿ ದಿನ ರಜೆ ಪುನಃ ಸಂಡೆ ರಜೆ ಇಟ್ಲ ಪನ್ಪಿನೆ ಕೊಡ್ಚಿ ಇನಿ ಅಕಲ್ನ ಮದ್ಮೆಂಡು ಇನಿ ಮೊಕಲ್ನ ಮದ್ಮೆಂಡು ಫುಲ್ಲು ಮದ್ಮೆದನೆ ದಿನಕ್ಕೆ ಮೂಜಿನಲ್ಲಿ ಮದ್ಮೆ ಇತ್ತನಲ್ಲ ಒಂಜೊಂದು ಚೂರು ಅಕಲ್ ನಾಲ್ಕು ಮೊಕಲ್ನ ಒಂದು ಮದ್ಮೆ ಪೋಪೇರು ಬರ್ಪೇರು ಅಂಚ ಸಂಡೆ ಒಂಜಿ ದಿನ ಎಲ್ಲ ಬ್ಯುಸಿ ಆರ್ಲ ಅಂಚ ಅದೇನಿ ಚೂರು ತಿರುಗದ ಬರ್ಕ ಜೋಕ್ಲೆಗ್ಲ ರಜೆ ಒಂಚೂರು ತಿರುಗಿಲಕ್ಕ ಹಾಪುಂಡು ಬಂದು ಎಂಕುಲಿತ್ತೆ ಕುಡ್ಲ ಪಿಲಿ ಕುಲಕ್ಕೆ ಪೋರೆ ಬಿದ್ದಾರ್ದ ತುಲಿಯಾನ ಈ ಡ್ರೆಸ್ ಪಾರ್ದೆ ಏನೋ ಒಂದು ಕನ್ನಡಕ ಹೊರ ಮುಗಲ ಹಾಕೊಂಡು ಬಕರ ಅದನ್ನಾಗ ದೊಂಬು ಚುಟಿ ಅದನ್ನು దూర పోందుల్లా పిలికుల పిలికుల పోందుల్లా ఎంచెల్లరు ఎంకులు వ్లాగ్ పాడందు పోతు ಒಂದು ಪ್ಲೇ ಏದೊಲ್ ಬಿಟ್ಟೆ ಬಿಟ್ಟೆ ಏದೊಲು ಅಂಶ ಇಲ್ಲಡು ಎಂಕುಲ್ ದಾದನ್ನಗ ಕುಡ್ಲ ಎಕ್ಸ್ಪ್ರೆಸ್ ಕುಲ್ದ ಅಂಚನೆ ಕುಡ್ಲಡ್ ವಾಮಂಜೂರೋಡು ಜತ್ತುಂಡ ಬಕಾಲ್ತರ್ದು ಪಿಲಿಕೊಲ ಕೈತಲ ಅಂಚ ಅದು ಬರ್ಪಿನಗ್ಲಿ ಪಿಲಿಕೊಲ ಒಲ್ಪಂದು ಗೊತ್ತುಜಿಡ ಸೀದಾ ವಾಮಂಜೂರೋಡು ಜಪ್ಪಲೇ ಬಕಲ್ಪ ಪಿಲಿಕೊಲದ ಬೋರ್ಡುಂಡು ಅಲ್ತರ್ದು ಒಂಜಿ 5-10 ನಿಮಿಷಲ ಇಜ್ಜಿ ರಿಕ್ಷಾಡ್ ಪೋಂಡ ಅಂಡ್ ಅಂಚ ಅದು ಯಾನ್ಲ ಪೋಪಿನ ಸುರುವೆ ಅಂಚ ಅದು ಐತೊಟ್ಟುಗೆ ಏರ್ಲ ಪೊಸತ್ ಏರ್ಲ ಪೋತಿನ ಪೋವರೆ ಇತ್ತಿನಗುಲೆಗ್ ಒಂಜಿ ಶೇರ್ ಮಲ್ತುಂಡು ಆತೆ ಸೇಸಪ್ಪ ಕ್ಯಾಂಟೀನ್ ಬೈದ ಸೇಸಪ್ಪ ದಾದನ್ನಗ ನಮ್ಮ ಪಿದಡ್ನನೆ ಲೇಟ್ ಅವರೆ ಪೋದು ಎಂಕುಲು ಬೊಕ್ಕ ಫಸ್ಟ್ಗ್ ಬಂಜಿ ಒಂಚೂರು ಜಿಂಜಾವಂಗ ಬಂದು ಮೂಲೊಂಜಿ ಕ್ಯಾಂಟೀನ್ ಬತ್ತ ಸೇಸಪ್ಪ ಕ್ಯಾಂಟೀನ್ ಬಂದು ಎಂಕುಲು ಮೀನ್ದ ವನಸ್ ಮಲ್ಪುಗನ್ ಬತ್ತಿಂತು ಹೊರಪನ ಮೂಲು ಮೀನಿಜ್ಜಿ ಅಂಚ ಅದು ನಾನ್ ವೆಜ್ ಇತ್ತನ ಅಂಚ ಅದು ಫ್ರೈಡ್ ರೈಸ್ ಬೊಕ್ಕ ಕಬಾಬ್ ಚಿಕನ್ ಚಿಲ್ಲಿ ಗೆತ್ತೊಂದು ಬೊಕ ತಿಂಡ ಮಸ್ತ್ ಶೋಕ್ ಇತ್ತುಂಡು ಮಾತ್ರ ಮಸ್ತ್ ಲಾಯ್ಕ್ ಇಲ್ಲಡ್ ಮಲ್ತಿಲಕ್ಕ ಇತ್ತುಂಡು ಕಿಂಜ ಕ್ಯಾಂಟೀನ್ ಅಂತೆ ಪಂದಾಂಡಲ ಮಸ್ತ್ ಲಾಯ್ಕ್ ಫುಡ್ ಇಂದೆ ಪನೊಲಿ ಅಂಚ ಮೂಲು ವನಸ್ ಮಲ್ತಾ ಅದು ಎಂಕುಲು ಮುಲ್ತುಡ್ದು ಪಿಲಿಕುಲಗ್ ಎಂಕುಲು ಪಿದಾಡಿಯ ಮೂಲು ಪಿಲಿಕುಲಕ್ ಐತಲಾಯ ಅಂಚ ಮಧ್ಯಾಹ್ನ ಇತ್ತುಂಡು ಪಿಲಿಕುಲಕ್
ನಮ್ಮ ಫಸ್ಟ್ ಟೈಮ್ ಬರ್ಪಿನತಿ ಅಂಚದ ಏನೇ ಇಂಚಿನ ಒಡೆಗೆ ಅಂದು ಗೊತ್ತು ಅಂಚೆ ರಿಕ್ಷೋಡೆ ಬತ್ತ ಸೀದಾ ಅಂತೂ ರಿಕ್ಷೋಡೆ ಒಂಜಿ 5 ನಿಮಿಷ ಬತ್ತದ ಮುಟ್ಟೊಲಿ ಬಂದ್ಪನೊಲಿ ಅಂಚ ಅದು ಇತ್ತೆ ಮುಲ್ಪೊಂಜಿ ಟಿಕೆಟ್ ಮಾತ ಮಲ್ಪರೆ ಎಪ್ಪುಂಡು ಅಂಚ ಟಿಕೆಟ್ ಪೂರ ಆದ್ ಹೆಂಗೊಲಿತ್ತೆ ಮುಲು ಉಂತುದ ನನ್ನ ಪೋರೆಗ್ ವಂಶ ಇಲ್ಲಿ ನೋಡು ಎಂಕುಲಿತ್ತೆ ಪಿಲಿಕುಲ ಪ್ರಾದೇಶಿಕ ವಿಜ್ಞಾನ ಕೇಂದ್ರ ಟಿಕೆಟೆಡ್ ಒಂಜಿ ನಲೆನ್ ಪ್ಲೇಸ್ ತೋಜ್ಪಾದಿತ್ತೆರ್ ಅಂಚ ಮಾನಸ ಸರೋವರ ಒಂಜಿ ಪೋತುಜ ಬೊಕ ಮಾತಗಡೆಕ್ಲ ಪೊರೆತ್ತುನು ಅಂಚ ಇಡೆ ಬರೋಡನಂತೆ ಬೇಗನೆ ಬರೋಡಾಪುನ ಎಂಕ್ಲೊಂಚೂರು ಬರ್ನನೆ ಮಧ್ಯಾಹ್ನ ಆತನದೆ ಅಂಚ ಅದು ವರ್ತ್ ಫಾರ್ ಮನಿ ಆವಡಾಂಡ ಕಾಂಡೆ ಬೇಗ ಒರ್ಮಾಂಟೆ ಮೂಲು ಬತ್ತು ರೀಚ್ ಆದಿಪ್ಪೊಡು ಎಂಕುಲು ಫಸ್ಟ್ ಟೈಮ್ ಬರ್ಪಿನತೆ ಅಂಚ ಅದನ್ನತ್ತೆ ಎಕ್ಸ್ಪೀರಿಯನ್ಸ್ ಗೊತ್ತುಜಿ ಅಂಚ ಅದು ನನ್ನ ಬರ್ಪಿನಗ್ಲಿಗ್ ಇವಂಜಿ ಮಾಹಿತಿ ನಡ್ದು ಆತಿ ಅಂಚೆ ಎಂಕ್ಲಿತ್ತೆ ವಿಜ್ಞಾನ ಕೇಂದ್ರ ಪೋಂದುಲ್ನ ಜೋಕ್ಲೆಗೆಂತ ಮಸ್ತ್ ಎಡ್ಡೆ ಪ್ಲೇಸ್ ಇನ್ಪನೊಲಿ ಒಂದು ಎಡ್ಡೆ ಸೈನ್ಸ್ದ ಮಾತ ಎಡ್ಡೆ ನೆಟ್ ಉಂಡು ತೂಲೆನಿಕೊಲೆ ನೆಟ್ ಏನ ಪೂರ ಉಂಡಿಂದು ಅಂಚನೆ ಒಂಜಿ ವಿಡಿಯೋ ಫುಲ್ ವಾಚ್ ಮಲ್ಪಲಿ ಅಂಚಿನ ಸಪೋರ್ಟ್ ಮಲ್ಪಲಿ ವಾವ್ ವೆಲ್ ಡನ್ ಧ್ರುವೀಕರಣ ಅನ್ಸಿಕ ಅಡೆ ಪಾಯಿಂಟ್ ಮಲ್ಪುನ अच्छा हां सही से लगा हां ऐसा जोर से नहीं लगा अच्छा हां हेयर उधर जाते ध्यान भाडून तुम या मैंने ये नीचे तरफ है थोड़ा ऐसा करना है ऐसा करना है यस कोई इडे ला सोन जीव वैविध्यते कोई फस्ट जनरेशन ಇದು ಗೊಬ್ಬುನೇ ಒಂದು ಪೂರ ನಮ್ಮ ಮೈಂಡ್ ಗೊತ್ತಾಂಡ ముందులేయా ముందు సోను ಏನು ನಮ್ಮ ಬ್ರದರ್ ಈಗ ಇಂಪ್ರೂವ್ಮೆಂಟ್ ಆಗ್ತದೆ ಪರ್ಟಿಕ್ಯುಲರ್ ಏನಂತ ಗೊಂಗೆ ಉಣ್ಣತ್ತಲ್ಲ ಇಡು ಏ ಅನ್ಸಿಗೆ ಎಂತ ಮಾಡ್ತಾರೆ ಕೆಪ್ಪೆ ಅಲ್ಲ ಕಪ್ಪೆ
ಶೆಕೆ ಅಲ್ವಾ ಇಲ್ಲಿ ಎ ಸಿ ಹಾಕಿರ್ತೀನಿ ಬಟರ್ಫ್ಲೈಸ್ जोकले जोकले शाले जोकले ಏನು ಅಸಾಧ್ಯವಾದ ಮಿಶ್ರಣ ನಿತ್ಯ ತೀರ್ಥ ಮಾಡ್ತಾನಲ್ಲ ಚೇಂಜ್ ಆಗ್ತದೆ. ಬಿಸಿಲಲ್ಲೆಲ್ಲ ನಿಂತ್ಕೊಳ್ತಾರೆ ಯಾರೋ ಇನ್ವೈಟರಿಂದ ಎ ಸಿ ಪವರು ಆಮೇಲೆ ಬ್ಯಾಟ್ರಿ ಸಿಸ್ಟಮ್ ಆಮೇಲೆ ಚಾರ್ಜರ್ ಇಷ್ಟು ಯೂಸ್ ಮಾಡ್ಬೋದು ಅಲ್ವಾ ಮೊಬೈಲ್ ಚಾರ್ಜರ್ ಹೈ ಸ್ಪೀಡ್ ಮಾಸ್ ನೀವು ಟ್ರೈನಲ್ಲಿ ಹೋಗಿ ಕುತ್ಕೊಂಡಿದ್ದೀರಾ? ನಾನು ಟ್ರೈನಲ್ಲಿ ಅಂತ ಕುತ್ಕೊಂಡಿಲ್ಲ, ಇಲ್ಲಿ ಒಂದು ಇದು ತಗೊಂಡು
ಬಂದು ಇಟ್ಕೊಳ್ಳಿ ಕೈ. ಟ್ರೈನ್ ಡೆಂಕು ಹೋಗಿ ಟ್ರೈನ್ ಆಗ ಮನೆ ಇಂದಿರಾನಗರ ಸ್ವಾಮಿ ವಿವೇಕಾನಂದ ರಸ್ತೆ ಸಂದಿನ ಬನ್ನಿ ಹೊರಗೆ ಹೋಗೋಣ. ಹೌದದೇ ಗೊಬ್ಬುನ ಪ್ರಾದೇಶಿಕ ವಿಜ್ಞಾನ ಕೇಂದ್ರ ಇತ್ತೆ ಪಿದೆ ಬತ್ತ ಎಂತು ಅಲ್ಪ ತೂವರೆಂತು ಮಸ್ತ್ ಇತ್ತಂಡು ಕೂಡಲ್ಲ ಇತ್ತಂಡು ಅಲ್ಪ ತೂವರೆಗ್ ಅಂಚ ದಾದನಗ ಬೇತೆ ಕಡೆಗ್ ಪೋರೆಗ್ಲ ಟೈಮ್ ಒಂಚೂರು ಸೇವ್ ಮಲ್ಪೊಡ ಆತಂಡು ಅಂಚಾದ್ ದಾದನಗ ನಮಗ್ ತೂಯಿನಾತ್ಲ ಯಾವ ಜಿನೆಕ್ ಟೈಮ್ ಅಂತೂ ಮಸ್ತ್ ಬೋರ್ಡ್ ಒಂಜಿ ದಿನನೇ ಬೋರ್ಡ್ ನೆಕ್ ಅಂಚ ಐನರಿಕೆಂತೂ ಕ್ಲೋಸ್ ಆಪುನ ಅಂಚ ಅದು ನನಲ ಒಂಜಿ ಕಡೆಗ್ ಪೋರ್ ಇತ್ತಂಡು ಅಂಚೆ ತೆಂಕುಲ್ ಗಾರ್ಡನ್ ದಡೆ ಬತ್ತ ಏ ಉಂಟು ಯಾ ಪದ್ಯ ಗಮಪ ಆಗರೆ ಗಮಪ ಆಗರೆ ಗಮಪದನಿ ಸಹ ಕುತ್ತಿಗೆಗೆ ಹಾಕಬೇಕದು. ಗಾಳಿ ಗಾಳಿ ಸೀಸು ಹತ್ತಿ ಅಂದು ಏ ಪೂರ ಜೋಕ್ಲರ ಏ ಹೋಗು ಹೋಗು. ಓ ದೇವರೇ ಶಾಕ್ ಹಾಕೊಂಡೆ. ಇಲ್ಲೋಡು ಇಲ್ಲೋಡು ಎಂತೆಲ್ಲ ಉಂಟು ನೋಡಿ. ಮೊದಲೇ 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 ಜೀವ ಹಾಕೊಂಡು ಅಗ್ಗಿಡವು ದಿಂಗುಣವು ಬಲಾಂಚಿ ಬೇಗ ದಿಂಗು ದೊಡ್ಕೊಂಡು ಜೋಕರ್ ಮಾಡಿ ಇತ್ತೆಂಕುಲು ಪಿಲಿಕುಲ ಬಯೋಲಾಜಿಕಲ್ ಪಾರ್ಕ್ ದ ಉಲೈ ಪೋರೆಗಿಂದು ಬತ್ತ ಮೂಲು ದಾದ ಪನ್ನಗ ಪ್ರತಿ ಒಂಜಿ ಕೆಲವೊಂಜಿ ಪ್ರಾಣಿಲೆನ್ ಮಾತ ತುವರ ತಿಕ್ಕೊಂಡು ಬೊಕದನಗ ಕೆಲವೊಂಜಿ ಪ್ರಾಣಿಲೆನ್ ಮುಲ್ತೊರ್ದು ಬೇತೆ ಕಡೆಗೆ ಶಿಫ್ಟಲ್ಲಿ ಮಲ್ದಿರು ಪಂಡಿರು ಅಂಚ ಅದು ತೂಕ ಎತ್ತು ಪ್ರಾಣಿಲ್ ತುವರ ತಿಕ್ಕೊಂಡೆಂತು ಬೈದತ ತೂದು ಪೋಯಿಂದೆ ಬತ್ತ ಅಂಚ ಅದು ಎಂಕುಲು ಪೋಂದುಲ್ಲ ನಿಶು ಬೊಕ ಬಾಲೆ ಕಿಂಜ ಬಾಲೆ ಬರೀಟ್ ಕುಲ್ಲಿಯಗೆ ಎಂಕುಲು ಪೋಯ ಎಟ್ಟು ಏತು ಪ್ರಾಣಿಲುಲ್ಲ ಅಂದು ಎಂಕುಲು ತೂಲೆ ಏನು ವಾಸನೆ ಮಾಡಿ
ಮಗ ಇಟ್ಟು ಮಿಸ್ತಾರ ಅವೇನು ಅಷ್ಟು ಅಮ್ಮ ಔತದೆ ಏನೇ ಈಗಲ್ಲದ ಈಗಲ್ಲ ಅವನಮ್ಮ ಬುಕ್ಕುಡುಂಡು ಅವು ಪಕ್ಷಿ ಅವನ ಎನ್ನದಾಲ ಉಂಡು ನೋ ಎಂಟ್ರಿ ಮಾಡ್ತದೆ ಎನ್ನದಾಲ ಉಂಡು ಹೌದಾ ನೀ ಅಲ್ಲಿ ಗೆಂಡ ಗೊಬ್ಬರ ಉಂಡಿಯಾ ಅಂಚಿಡ್ದು ಎಂಟ್ರಿ ಉಂಡ ಹೌದಾ ನೀ ಚೀಟ ಇಲ್ಲಿ ಒಂದು ಪಡೆದಿದ್ದೆ ನೋಡಿದ್ಯಾ ಚಿರತೆ ಅಂತೂ ಕೈತಳ್ಳೆದು ಹೊರ ತಿಕ್ಕಣು ಅಂಚನ ನಾಡು ಪ್ರಾಣಿಲಿ ನಿಗ್ಲೈತು ಹೊರಗೆ ಈ ಒಂದು ವಿಡಿಯೋ ಪಾಡ್ರೆ ಅವನಿಚ್ಚಿ ನೆಕ್ಸ್ಟ್ ವಿಡಿಯೋ ದಟ್ಟು ಬರ್ಕೊಂಡು ಅದ ಮುಟ್ಟ ವೇಟ್ ಮಾಡ್ಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.